ಹಾಯ್ ಲವ್ಬರ್ಡ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಇನಿ ಪಾಡ್ನ ವೀಡಿಯೋ ಏನು ಆಲ್ರೆಡಿ ಅಪ್ಲೋಡ್ ಮಲ್ತಿತ್ತೆ ಎನ್ನ ದುಂಬುದ ಚಾನಲ್ಡ್. ಸೊ ನಮ್ಮ ಓಲ್ಡ್ ಸಬ್ಸ್ಕ್ರೈಬರ್ನ ಕುಲಿತ್ತರ್ಡ ನಿಕುಲು ತೂದಿಪ್ಪರು ಸೊಪ್ಪಿರೋರ ತೂಲೆ ಹೊಸ ಸಬ್ಸ್ಕ್ರೈಬರ್ ಏನಂಡಲ್ಲ ಬತ್ತಿತ್ತರ್ಡ ನಿಕುಲ್ಲ ತೂಲೆ ಸಪೋರ್ಟ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ. ಸೊ ವಿಡಿಯೋ ತುಲೆ. ಹಾಯ್ ಲವ್ಬರ್ಡ್ಸ್ ಫ್ಯಾಮಿಲಿ ಗೈಸ್ ಇನ್ನಿತ್ತ ವಿಡಿಯೋ ದಾದ ಬಂಡ ಎಂಗೆ ಎಕ್ಸ್ಪೆಕ್ಟ್ ಮನ್ಪರ ಒಂದಿಜ್ಜಿ ಎಂಚಿನ ನಡಪುಂಡು ಬಂದೆ ಅಂದರೆ ಇನಿ ಏನು ಪ್ರ್ಯಾಂಕ್ದ ವಿಡಿಯೋ ಮನ್ಪರ ಪೋಂದಿಲ್ಲ ಅವು ಎನ್ನ ಕನ್ನಡನ ಮಿತ್ತೇ ಪ್ರ್ಯಾಂಕ್ ಮನ್ಕೊಂಡು ಬಂದೆ ಅನ್ನೋದಿಲ್ಲ ಗೊತ್ತಜ್ಜಿ ದಾದ ಹಾಕೊಂಡೊಂದು ತೂವೋಡು ಅರೆಗೆ ಇಷ್ಟವಾಯಿನ ಹೊಸ ಮಿತ್ತೇ ಅವೇನೇ ಯೂಸ್ ಮಾಡ್ತದೆ ಪ್ರ್ಯಾಂಕ್ ಮನ್ಕೊಂಡು ಬಂದೆ ಅನ್ನೋದಿಲ್ಲ. ಆ್ಯಂಡ್ ಆರು ಎಂಚ ಬಂಡ ಅರೆಗೆ ಈ ಗೋಲ್ಡು ಇಷ್ಟೆಜ್ಜಿ ಅದು ಬೊಕ್ಕ ಈ ಎಂಚಿನೇ ಆವಡ್ ಆ ಓವು ಪಂಡಲ ಇಷ್ಟೆಜ್ಜಿ ಆತು ಈ ಫುಡ್ ಬೊಕ್ಕ ಈ ಡಿವೈಸ್ ಬೊಕ್ಕ ಎಲೆಕ್ಟ್ರಾನಿಕ್ ಐಟಮ್ಸ್ ಪಂಡ ಮಸ್ತ್ ಇಷ್ಟ ಆಗಿದೆ. ಸೊ ಅವು ಕೊಂಚೂರು ಸ್ಕ್ರ್ಯಾಚ್ ಮಿನಿ ಆಂಡಲ್ಲ ಆರು ಅವನ ಸೈಸೊಂದು ಚೇರು ಮಸ್ತ್ ಕೋಪ ಬರ್ಕೊಂಡರಿಗೆ ಅಂಚಾದ ಗೊತ್ತುಚ್ಚಿ ಅರೆನೊಟ್ಟಿಗೆ ಒಂಜಿ ಫೋನ್ ಮಂತದು ಆ್ಯಕ್ಚುಲಿ ಆರು ಇಜ್ಜೇರು ಇತ್ತಂಡರೆಗೆ ಎನ್ನ ಮೋನೆ ತೋದೆ ನಾನು ಪ್ರ್ಯಾಂಕ್ ಮಂತೊಂದುಲ್ಲ ಬಂದು ಅರೆಗೆ ಎನ್ನೋಡು ದಾಪಂಡ ಎಂಕ್ ಆರು ಎದುರೊಪ್ಪನಾಗ ತೆಲ್ಕೇನೆ ಬರ್ಕೊಂಡು ಹೆಂಗೆ ಪ್ರ್ಯಾಂಕ್ ಮಲ್ಪರೆ ಆಪುಜಿ ಅದಕ್ಕೋಸ್ಕರ ನಾನು ಕಾಲ್ ಮಲ್ತದು ಅರೆಗೆ ಆರ್ನ ಒಂಜಿ ಮೇನ್ ಐಟಮನ್ನು ಯೂಸ್ ಮಾಡ್ತದೆ ಆರಿಗೆ ಪಡ ಆರು ಸ್ಟ್ರೀಮಿಂಗಿಗೆ ಯೂಸ್ ಮಾಡ್ಕೊಳ ಒಂಜಿ ಐಪ್ಯಾಡ್ ಉಂಡು ಆ ಐಪ್ಯಾಡನ್ನು ಯೂಸ್ ಮಾಡ್ತದೆ ಯಾನು ಪ್ರ್ಯಾಂಕ್ ಮಲ್ಪರೆ ಪೋಂದಿಲ್ಲ ಗೊತ್ತುಜಿ ಗೈಸ್ ನಾದ ಆಪುಣೊಂದು ಈ ವಿಡಿಯೋ ಪಾಡುವ ಇಜ್ಜಲ್ಲ ಗೊತ್ತುಜಿ ಎಂಕ್ ದೇವಂಡ ಎಂಚ ರಿಯಾಕ್ಟ್ ಮಾಡ್ತಾರೆಲ್ಲ ಗೊತ್ತುಜಿ ದೇವಂಡ ಮಸ್ತ್ ಕೋಪ ಬರು ಕೇನ್ನಾಗನೆ ತೂಕ ನಾನೊಂಜಿ ಟ್ರೈ ಮಲ್ಪೆ ಎಂಚಿನ ಆಪುಣ್ ಬಂದು ಗೊತ್ತುಜಿ ಒಂಜಿ ಫೋನ್ ಮನ್ಪುಗತೆ ಆ ರೀತಿ ಸೈಟೆಡ್ ಲೋಗ್ಪೇರು ಪಂಡ್ರೆ ಅಬ್ಜೈತಿ ಇತ್ತೆ ಒಂದು ರಾಂಗ್ ಟೈಮ್ ಆ್ಯಕ್ಚುಲಿ ಅನ್ ಮನ್ಪುನ ಫೋನು ತೂಕ ಎಂಚಿನ ಆನ್ಸರ್ ಬರ್ಬೋದು ಎಂಚ ರಿಯಾಕ್ಟ್ ಮನ್ಪೇರು ಬಂದು ತೂಕ ಸಾರಿ ಒಂದು ಫೋನ್ ಮನ್ಪುಗತೆ ಒಂದು ರಿಂಗ್ ಟೋನ್ ಅಲ್ಲ ಹಲೋ ಬಾಬಾ ಓಲ್ಲಾರ ಮುಲ್ಕಿಡ್ ಸ್ಯಾಟರ್ಡೆ ಉಳ್ಳಾರಾ ದಾದಿ ಗೊತ್ತುಂಡೆ ನೆರಲ್ಲಿ ಅಮ್ಮನೊಟ್ಟು ಉಳ್ಳಾರಾ ದಾದಿ ಗೊತ್ತುಂಡೆ ಮುಂಚೆ ನಾನು ಸ್ವಲ್ಪ ಇದನ್ನೊಂದು ಪೀಸಿದ ಕ್ಲೀನ್ ಮನ್ಪರ ಫೋನಾಗ ಅವು ಇರ್ನ ಐಪ್ಯಾಡ್ ಉಂಡತೆ ಅವು ದಾರಿ ಉಂಡು ಜೋಜ ಅವನ್ ಅನ್ಪುನು ಅವು ಆನೆ ಅವೊಂದು ಜೇತ್ ಮಂತುಂಡಲ್ಲ ಅವು ದಾದಾತನ ಗೊತ್ತುಂಡೆ ಫುಲ್ ದಾರಿದು ಫುಲ್ ಒಂದೇ ಅವ ನಮ್ಮನೆ ಬೋರ್ ನೊಂದು ಇಜ್ ಮರ ತೂತಿನ ಇಜ್ಜವೇನು ದಾದ ಅನ್ಪುನು ಸರಿ ಸರಿಯಾ ಈ ಪ್ರ್ಯಾಂಕ್ ದಾದ ನಾ ವರ್ಕ್ ಒಂದಿಜ್ಜಿ ಬಂದಾವನುಂಡು ಇಂಚಾರು ಒಂದು ಆರ್ನ ಜೀವ ಒಂದರಿಗೆ ಐಪ್ಯಾಡ್ ಬಂಡ ಈ ಐಪ್ಯಾಡ್ದ ವಿಷಯಕ್ಕೆ ಎಂದಾರು ದಾದ ಮನ್ಪುನ್ ಬಂದಿಲ್ಲ ಬಕ್ಕ ಗೊತ್ತುಜ್ಜಿ ಇದೆ ಎಂಕ್ ಈ ಟೈಮ್ ಬಂದಾರು ಒಲ್ಲ ನೆರೊಂದಿಜ್ಜೆ ನಾನು ಟೆನ್ಷನ್ ತಗೊಂಡು ಬಂದು ಗೊತ್ತುಜ್ಜಿ ತರಿ ಬೊಕ್ಕ ದಾದ ಅನ್ಪುನೊಂದಿಗೆ ಅನ್ನೋದಲ್ಲಿರು. ಸೊ ಬತ್ತಿ ಬೊಕ್ಕದು ಓಡಿ ಎಂಚ ರಿಯಾಕ್ಟ್ ಮನ್ಪೇರಂದು ಆಡ ನಾನು ಮಸ್ತ್ ನೆರ್ಪೇರಿಂದ ಎನ್ನೋದಿತ್ತೆ ಆಡ ನೆರ್ಜೇರು ಕ್ಯಾಶುವಲ್ ಆದಿದೆ ತೊಂಡೇರು ಅರೆಗೆ ಗೊತ್ತಾಡೆಜ್ಜ ಗೊತ್ತುಜ್ಜಿ ಎಂಕ್ ಏನು ಪನ್ಪಿನ ತಲ್ಲ ಡೌಟ್ ಪನ್ಪಿಲಕ್ಕಿತ್ತು ಜಿ ಪೋಡಿ ಪೋಡಿದ ಪನ್ಪಿಲಕ್ಕಿತ್ತೆ ತೂಕ ಆರುಂಜಿ ಬರೋನಾಡು ಬತ್ತದ್ದು ಇಂಚ ರಿಯಾಕ್ಟ್ ಮಾಡ್ಬೇಕು ತೂಕ. ಸೊ ಆತನಿಟ್ಟಾಗ ವೆಯ್ಟ್ ಮಾಡ್ಬೇಕಾದೆ ಗೈಸ್. ನನ್ನ ಬರೋಂದಿದ್ದೇರು
ಗಂಟೆ ಭದ್ರಾಡರೆ ಅವನು ಬರ್ತದೆ ಸತ್ಯ ಇಂಕಂತೂ ವೇಟ್ ಮಂತ್ ಸಾಕಾಂಡು ಕಾತಿನೇ ಬರ್ತದೆ ನಾನು ಗೊತ್ತು ಜಗಲು ಬಂಡೇರಿ ಫ್ರೈಡೇ ಬೊಪ್ಪನ ಟೆಂಪಲ್ಗಳ ಬೋರೆ ಯಾವ ಚಾನ್ಸಸ್ ಉಂಡು ಓಡಿ ಪೋಂಡಲ ಇತ್ತೆ ಮೂಲ ಬರ್ತದೆ ಅದು ಅನ್ಪೇರಿಂದೇ ಒಂದು ಟೆನ್ಷನ್ ಆಗ್ಬೋತುಂಡು ಎಕಡೆ ದಿಂಚಿ ಅಂಚಿಂಚಿ ಬೋಪಿನ ಕೆಲಸ ಆಂಡು ಕಾಪುಲ್ಲ ದಪ್ಪಡ ಫ್ಯಾನ್ಲ ಪಾಡ್ಲಕ್ಕೆ ಇಜ್ಜಿ ಇದು ಫ್ಯಾನ್ ಪಾಡಿಂಡ ಅವ್ಳ ಸೌಂಡ್ ಎಂಕೆ ಎನರ್ಜಿ ಮಿತ್ ಗೋ ಸೌಂಡ್ಲಕ್ಕೆ ಎನರ್ಜಿ ಫ್ಯಾನ್ ಪಾಡಿಂಡ ಅದಕ್ಕೋಸ್ಕರ ಸೊ ಬುಲ್ಲೇರು ಸರಿ ಮ್ಯಾಮ್ ಸರಿ ದಾರಿ ನವಿಂದಾಕಿ ಹೋಗಿದೆ ಸತ್ಯ ಸತ್ಯ ಅವೇ ಬಂದಿದ್ದಾರೆ ನಿಂದು ಅದು ಒಂದು ಒಂದು ಕೊರ್ಲೆ ಕಣ್ಣೆ ಈ ಕೊರ್ಲೆ ಪೊಕ್ಕಡೆ ಒಂತ ಕೊಡ್ತಾನ ಕೋಪ ಹಾಕೊಂಡು ಐದು ದುಂಬೆ ಕೊರ್ಲೆ ಕುಶಾಲ್ ಗೊತ್ತುಂಡಪ್ಪ ಕುಶಾಲ್ ಯಾನೈತೆ ಕುಶಾಲ ಮೂಡು ಡಿಗ್ರಿ ಕೊರ್ಲೆ ಸುರುಕೆ ಮೂಲು ಅವು ಕೂತುಂಡ ಎಲ್ಲ ಚಾನಲ್ ಬಂದೆ ಆ ಥರ ನಾವು ಗೇಮ್ ಆಡ್ಸಿದ್ರೆ ಯಾರು ವೈಟ್ ಗೊಬ್ಬು ಮಲ್ಲೆಜ್ಜಿ ಮಾರ ಐಫೋನ್ ಉಂಟು ಐಟ್ ಗೊಬ್ಬುಲ ಓಂಡು ಅವ್ವಂಡ ತೊಜಿಪಾಲಿ ಐಪ್ಯಾಡ್ ಉಂಟು ಹೋಯ್ತಲ್ಲ ಇಲ್ಲಿ ಉಂಟು ಕೊರ್ಲೆ ದೋಜ ಅಂಚಾಂತನ ಕೋಪ ಹಾಕೊಂಡು ಬೇಗ ಕೊರ್ಲೆ ಪಕ್ಕಡಿ ಸತ್ಯ ಸರಿಜ್ಜಿ ಜೋಜ ಮೂರು ಸರಿಜ್ಜಿನಿ ಅವದಾರಿಂದ ಚಾನಲ್ ಬಂದೆ ಅವ್ರಿಗೆ ಐಪ್ಯಾಡ್ ಅವು ಐಫೋನ್ ಒಂದು ಜಾಕಿ ಇಜ್ಜಿ ಒಂದು ಜಾಕಿ ಹೆಂಗ್ ಗೊತ್ತುಂಟು ಯಾರು ಈ ಮಲ್ಕೊಂಡು ಮಂಗೇರ್ಲ ಕವರ್ ಮಾಡಿ ಗೊತ್ತಿಲ್ಲ ಐಕ್ಮೆಂಟ್ ಪೆತ್ತಲ ಕವರ್ गाइस मेरे ಒಂದೇ ಮಂಗೆ ಆಯರೆ ಮಂಗೆತ್ತು ಮಾರೆ ಗೊತ್ತಿತ್ತು ಕೊಂಚ ಮೇಲೆ ಸಾಕಲಾತು ಮಾರೆ ಇರೆ ದಾನ ಲಂಜಿ ಮಂಗೆ ಆಯರೆ ಕಂಗ್ರಾಚುಲೇಷನ್ಸ್ ಇರೆ ದಾನ ಮಾರೆ ಮತ್ತೆ ನಾನು 35000 ಒಂದು ಮಾಡಿ ಕಾತದ ಮೂಲೆ ಎಂಕ ಮಾಡಿ ವೆಚ್ಚಾತ ನಿತ್ಯ ಬಕ್ಕಾರ್ ಒಂದು ಫೋನ್ ಮಾರೆ ಯಾರು ಕೊಡ್ತಾರೆ 35000 ಬರ್ತಾರೆ 35000 ಯಾರಕ್ಕೆ ಅವು ಫೋನ್ ನೆಜ್ಜೆಂಡ ನಾನು ಎನ್ನನು ಇರೆ ಫೋನ್ ನನ್ನಗಲ ಪಂಡರತೆ ಹೆಂಗ ಇದು ಅಂತ ಮಲ್ಪುರಾಗ ಗೊತ್ತಾಗ ಮಂಗೇರ್ಲ ಮಲ್ಪುರಾಗ ನಾನು ಮಂಗೆ ಚಾನ್ ಪೋಡಿ ಬಡಿದ ಗೊತ್ತಾಗ ಎಂಜ ಹೆಂಗ ಪಾತೆ ನಮ್ಗೆ ಗೊತ್ತಾಗ ರವಜಿ ಏನಂತೀರಿ ನಿಜವಾದದಲ್ಲಿ ಹೆಂಗ ಒಂಜಿ ಪ್ರಾಂಕ್ ಮಾಡ್ಕೊಂಡು ಅನ್ನ ಜಾಂಡ್ರು ಒಂಜಿ ಮೇಲೆ ಹೆಂಗಿತ್ತ ಪಾರಂಡ್ರು ಈ ಮಂದಿ ಲೇಟ್ ಮಾಡ್ಬಿಡ ಯಾರು ಕೂಡ ತೂತು ಪೋಯಿ ಬರ್ತೀನಿ ಸೀದಾ ಬೆಗರಡು ಮೋನು ನಂಬುದುಜಿ ಬಕ ಒಂಜಿ ಇರು ಓಲ್ ಮಂಗೆ ಏನ್ ಮಾಡ ಐಪ್ಯಾಡ್ ತಿತ್ತು ಬೂರುಂಡ ಆಯ್ತಾ ಮಿತ್ತ ಟೆಂಪರ್ ಗ್ಲಾಸ್ ಉಂಡು ದಾರಿಂದ ಟೆಂಪರ್ ಗ್ಲಾಸ್ ದಾರಿ ಉಂಡು ಓಕೆ ದಾರಿಂದ ಎಂದೆಂದುಗ ಈ ಪೊಟ್ಟ ಏನು ಗೊತ್ತಿದೆ ಅವು ಸ್ವಿಚ್ ಆನ್ ಒಂದು ಬಂದಾರೆ ಆದು ಚೂರು ತಿಂತದ್ದು ಬೂರ್ನ ಸ್ವಿಚ್ ಆನ್ ಹೌದು ಅದು ಗೊತ್ತುಂಡೆ ಒತ್ತುದು ಬೂರ್ನ ಗೊತ್ತಿದೆ ಸ್ಲ್ಯಾಪ್ ಉರ್ದು ಮೇಲೆ ತಿತ್ತು ಬೂರ್ದುಂಡ 100% ಚಾನ್ ಆಗುದು ಆಟ ಎಂಕ ಇರ ಅಲ್ಪ ಬಿರಿಗೆಂಚರನೆ ಪಾಪಿನೋ ಯಾನೆ ದೀಪಿಂಗೆ ಅವರೇ ಗೊತ್ತು ಜಾ ಗೈಸ್ ಓಕೆ ಎಂತ ಒಂದು ವಸ್ತು ನಾನು ಬಾಳ ಜಾಗೃತಿ ಬೆಚ್ಚ ಮಾರೆ ಕೊಂಚ ಮೇಲೆ ಪೋರಂಡು ಹೆಂಗ್ ಗೊತ್ತಾದ್ರೆ ಮೇಲೆ ತೆಂಗಾದಿತ್ತಿ ನಿಂದು ಸತ್ಯ ಪೋರಂಡು
लेट लान मारे मल्लेजी आडला तो निकुल तुले अंचिद पोर्शन इंचिद पोर्शन मेरना जस्ट निकुल वीडियो डायरेक्ट तस्पेर बंटे अव तुले अव येत नीट उंडु इंदु इंचिना इंगिने तुले शो पंगु तुले वीडियो तस्पेर वीडियो तस्पेर गाइस तुले मुरिगे ब्रांड मंतुलेन बत्तांगे रैंक मंतुलेन बक्क मनसि एन्नो बत्ते दर्पणाल ಒಂತೆ ಡಾರ್ಕ್ ಬುಡ್ಕೆ ಚಾನ್ಸ್ ಉಂಟು ತಿತ್ತುಬಾರ್ದು ಯಾನ್ ಎನ್ನೆ ದರಿದುಂಡಲ 100% ಒಂದು ಟೆಂಪರ್ ಗ್ಲಾಸ್ ಪೋ ಬೊಕ ನೆತ್ತ ಒಂಜಿ ಸಮಸ್ಯೆ ಬಂದ ನೆತ್ತ 700 ರೂಪಾಯಿ ಒಂಜಿ ಟೆಂಪರ್ ಗ್ಲಾಸ್ ಕಾಲಿ ಐಪ್ಯಾಡ್ ಅವು ಈತ್ ಬಲ್ಲೊಂದು ತರ್ಪೆ ಆಡಲ ಒಂಜಿ 100 ಇಡು ಒಂಜಿ 90 ಮಾರ್ಕ್ ಕೊರಲಿ ಈ 10 ಮಾರ್ಕ್ ಕೊರಲಿ ಯಾನ್ ಇರು ಎಂಗ ಸತ್ಯ ಅಂದ್ರೆ ಪಾಯಿಂಟ್ ಗೊತ್ತಂದೆ ಇರೋರು ಬಿಲ್ಕುಲ ಕಾಯ ಗೊತ್ತಂದೆ ದೆನ್ ಐಪ್ಯಾಡ್ ಬಾಲಿ ಬಿಟ್ಟಿಂಗೆ ಫೋನ್ ಐಪ್ಯಾಡ್ मल्लेजी आडला प्रैंक కొంచెం లైక్ అండి సార్ ఇర్న ప్రాంక్ అది మారే ము దొంబుడు భయంకర బట్టిపోయింది గైస్ ఈ వీడియో తీయాలతే ప్రాంక్ వీడియో యాన్ ప్రాంక్ అయినా ఆర్ ప్రాంక్ అయినా ఇంకంద జైಜಿ ಮಲ್ಲೇಜಿ ಆಂಡಲ ಒಂತೆ ಪೋಡಿಯರು ವಿಡಿಯೋ ಎಂಡಿಂಗ್ ತಿರ್ಜಿರಾರು ಅವಸರ ಪೋಯರು ಚು ಟೆನ್ಷನ್ ಇರ್ತೀರು ಈ ಟೈಮ್ ಯಾನ್ ಲಾಂಚರು ಒಂತೆ ಕುಸಲ್ ಗೊಬ್ಬಿನಿ ಯಾಕನಟ್ಟು ಸೊ ಈ ಐಪ್ಯಾಡ್ ಪತ್ತೊಂದು ಇತೆಲ್ಲ ತುಲೆ ಐಪ್ಯಾಡ್ ಶೋ ಪಂದು ತೀರ್ ಪೋಯರು ಪಂಡ ಅನಾರ ಅವೇನು ಕೂಡ ತಿತ್ತು ದೀವಚ್ಚಿ ಮಾರ ಪಂದು ಪೋಯರು ಅಂಚದು ಗೈಸ್ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆದಿಪ್ಪುಂದೆನ್ವೆ ಎನ್ನೊಂಜಿ ಕಿಂಜ ಪ್ರಯತ್ನ ಅರೆನೊಂಜಿ ಪ್ರಾಂಕ್ ಮಲ್ಪುನ ಒಂತೆ ಆಂಡ್ ಮಲ್ಲೇಜ್ ಒಂತೆ ನಂಬಿಯರು ಒಂತೆ ನಂಬುದಿಜೇರು ಪಣಾರೆಗೆ ಆತ್ಲ ಹೋಪ್ ಸೈಟ್ ದರಿಂಟ ಖಾಲಿ ಸ್ಕ್ರೀನ್ ಗಾರ್ಡ್ ದರಿದುಪ್ಪೈತಾ ಪಂದು ಅಂಚಾದಂಚೂರು ಜಾಸ್ತಿ ರಿಯಾಕ್ಟ್ ಮಾಡ್ಬಾರ ಪೋಯ್ಜೇರು ಸೊ ಗಾಯ್ಸ್ ಈ ವಿಡಿಯೋನು ಇಡೀಗೆ ಏನೇನು ಮಂತಂದಿಲ್ಲ ಸೊ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆದಿಪ್ಪುಂದೇನ್ವೆ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸೊ ಏತ ಹಾಪುನಾತ್ ಕಮೆಂಟ್ ಮನ್ಪ್ಲೆ ನಿಕ್ಲೆ ಬನೋಡು ನೆಟ್ ಪ್ರ್ಯಾಂಕ್ ಐನಿ ಯಾನ ಅತ್ ಆರ ಪಂದು ಸೊ ಎಂಡ್ ಮನ್ಪಗತೆ ನೆಕ್ಸ್ಟ್ ವಿಡಿಯೋ ಇಡ್ತಿಕ್ವೆ ಗೈಸ್ ಟಾಟಾ ಬಾಯ್